ಕಾತೊಂದಿತ್ತಿನ ವಿಷಯ ಏನ ಪಂಡ ಇನ್ನ ಬೇಲೆ ತಿಕ್ಕದುಂಡು ಪಂಡ. ಸೊ ಇನ್ನೊಂದಡಿಕೆ ಡೈಜಿ ವರ್ಲ್ಡ್ ಮೀಡಿಯಾ ವ್ಯವಸ್ಥಾಪಕ ನಿರ್ದೇಶಕರು ಇವರು ನಮ್ಮೊಂದಿಗೆ. ಹೇ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ. ಮಸ್ತ್ ದಿನ ಪೊಕ್ಕ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಏನ ಬೇಲೆ ಮಲ್ಪುನ ಪಂದ ಅಂಚನೆ ಮಸ್ತ್ ಜನ ಲೈವ್ ಉಳ್ಳಕ್ಕೆ ಎಂದಿತ್ತೇರಿ ಯಾನೇರೆಕ್ಲ ಆನ್ಸರ್ ಮಲ್ಲಿಜ್ಜಿ. ಸೊ ಆನ್ಸರ್ ಮಲ್ಪುನ ಟೈಮ್ ಬರ್ನಾಗ ಮಲ್ಪುವೆ ಅಂಚನೆ ಲಾಗ್ ನಿಗಳೊಟ್ಟಿಗೆ ಶೇರ್ ಮಲ್ಪೆ ಅಂತ ಬಂದಿತ್ತೆ. ಸೊ ಅವು ದಿನ ಇನಿ ಬತ್ತಂಡು ಅಂಚಾದ ಇನಿತ್ತ ಲಾಗಡ್ ನಿಕ್ಲಿಕ್ಕೆ ಶೇರ್ ಮಂತೊಂದುಲ್ಲ ಯಾನ್ ಈನ ಬೇಲೆ ಮಂತೊಂದುಲ್ಲ ಅಂಚನೆ ಬೇಲೆ ತಿಕ್ಕಂಡ ಎಂಚಿನ ಬೇಲೆ ತಿಕ್ಕಂಡ ಅವಿನ ಪೂರ ಕಂಪ್ಲೀಟ್ ಅದು ಇನಿತ್ತ ಲಾಗಡ್ ಯಾನ್ ತೋಚ್ಪಾವೆ ಅಂಚನೆ ಪನ್ಪೆ ನಿಕ್ಲಿಗೆ. ಸೊ ಇನಿ ಎಂಕ್ ಬೇಲೆ ತಿಕ್ಕೊಂಡ ಎಂಚ ತಿಕ್ಕೊಡು ಗೊತ್ತುಂಡ ಎಂಕ್ ಎಂಚಿದ್ದು ಯೂಟ್ಯೂಬ್ ಮ್ಯಾನೇಜ್ ಅವಡು ಅಂಚನೆ ಬೇಳೆಗ್ಲ ಪೋಡು ಬೊಕ್ಕ ಟೈಮಿಂಗ್ಸ್ ಸಂಡೇ ರಜೆ ಇಪ್ಪೋಡು ಅಂಚನೆ 5 o'clock ಎಂಕ್ ಟೈಮಿಂಗ್ಸ್ ಬೋಡು ಡೈಲಿ ಅಂಚದು ಇಂಚ ಪುರ ಇಪ್ಪುನಾಗ ತಿಕ್ಕುನ ಒಂದೇ ಕೆಲವು ಕಮ್ಮಿ ಇಂಚಿನ ಬೇಲೆ ಮಾತ ಎಂಕ್ಲಿಗೆ ಎಕ್ಸ್ಪೆಕ್ಟ್ ಮಲ್ಪುನ ಅಂಚ ಬೇಲೆ ಎಂಕ್ಲೆ ತಿಕ್ಕುನ ಮಸ್ತ್ ಕಮ್ಮಿ ಅಂಚಾದ ಇಪ್ಪುನಾಗ ಮೇರ್ಲಾತ ಎಂಕ್ ಮಸ್ತ್ ಕೆಲವು ಬೇಲೆ ಇತ್ತೇನೆ ಮಣಿಪಾಲಡು ಅಂಚಿ ಇಂಚಿ ಪುರ ಇಂಕ ಒಯ್ಕಲಾರ ಪೋರ ಬುಡ್ಜರಿ ನಿಕ್ ಪಂಡ ಟೈಮ್ ಮ್ಯಾನೇಜ್ ಆಪುಜಿ ಬಯ್ಯಡು ಪಂದ್ ದುಂಬೊಂಜಿ ಕಂಪೆನಿ ಪೋನಾಗ ಆ್ಯಕ್ಚುಲಿ ಎಂಕ್ಲೆ ಗಂಡಲ 6 ಗಂಟೆ ಬಿಡೋದು ಇತ್ತೀರು ಬೇತಕ್ಲಿ ಪೂರ 2 ಗಂಟೆ ಟೈಮ್ ಅವಳು 2 ಗಂಟೆ ಟೈಮ್. ಬಟ್ ಎಂಕ್ಲೆಗ ಗಂಡ 6 ಗಂಟೆ ಬಿಡೋದು ಇತ್ತೀರು 6 ಗಂಟೆ ಬುಡ್ದುಲ್ಲ ಎಂಕುಲಿಲ್ಲ ಬರ್ನಾಗ 2 ಗಂಟೆ ಅವನು ಇತ್ತುಂಡು ಅಂಚ ಅದು ಬತ್ತದ ಮುಲ್ಲಿಲ್ಲಾಡು ಬೇಲ ಅನ್ಪನಾಗ ಅಡಿಗೆ ಅನ್ಪನಾಗ ಸುಸ್ತಾದ ಪೋಪುಂಡು. ಕೆಲವರ ಮೆರೆಗ್ ಅಮ್ಮನ ಅಡಿಗೆ ಆತ ಇಷ್ಟ ಆಪುಜ ಬೊಕ ಯಾನೆ ಮಲ್ಪುಡು ಅರಿಗ್ ಅಂಚದು ದಾದ ಅನ್ಪುನು ಯಾನ್ ಬತ್ತದ ಮಲ್ಪನ ಹಿಂಗೆ ಸುಸ್ತ ಒಂದಿತ್ತುಂಡು ಅವೆನ್ ಪೂರ ತೂದುಂಡ ತರಿಗೆ ಮನಿ ಪಂದೆ ಕುಲ್ಲರ ಒಂದೆ ಬೇಲೆನೆ ಬುಡ್ಪಾಯ್ರಿ ಎಡ್ಡೆ ಸಂಬಳ ಇತ್ತು ನೈಟೆ ಮಾತ ಬೇಲೆ ಮಾತ ಹಿರಿಯಡ್ ಕಡ್ ಅಂಚದು ದಾದ ಮನ್ಪುನು ಬುಡಿಯ ಮೆರೆಗ್ ಇಷ್ಟ ಆಯ್ತು ಬೊಕ ಅಂದಾಲ ಅನ್ಪರ ಆಪುಜಿ. ನೆಕ್ಸ್ಟ್ ಗಾಡಿ ಮಿನಿ ಇತ್ತದೋಡ ಆತು ಇತ್ತ ಕೂಡ ಪೋದು ಸೇರ್ಗ ಪಂಡ ಹಿಂಗೆ 6 o'clock ಕೊರ್ಪುಜಿ ಹಿಂಗೆ ಟೈಮಿಂಗ್ ಕೊರ್ಪುನೊಂದಂಡೆ 2 ಗಂಟೆ ಟೈಮಿಂಗ್ ಕೊರ್ಪೇರು ಅಂಚದು ದಾದ ನನ್ನ ಸೇರ್ರೆ ಆಪುಜಿ ಆ ಕಂಪೆನಿಗೆ ಅಂಚದು ಬುಡಿಯನ ಇಪ್ಪಡು ಅಂದು ಬೊಕ ವೈ ಬೊಕ ಮ್ಯಾನೇಜ್ ಮಂತೊಂದು ಯೂಟ್ಯೂಬ್ನೇ ಮ್ಯಾನೇಜ್ ಮಂತ್ ಬರೋಂದುಲ್ಲ ಏತ ದಿನ ಆಪುಂಡ ಗೊತ್ತಜ್ಜಿ ಮ್ಯಾನೇಜ್ ಮಂತ್ ಇದಿತ್ತು ಒಂಜಿ ಅವು ಬೇಲೆ ಬುಡ್ದು ನಾನು ಸುಮಾರು 7 ತಿಂಗಳಂಡ ಬೇಲೆ ಬುಡ್ದು ಕಂಪೆನಿದ 7 ತಿಂಗಳು ಬೊಕ್ಕ ಯಾನು ಕಂಪ್ಲೀಟ್ ಯೂಟ್ಯೂಬ್ಡೇ ಕನ್ಸಿಸ್ಟೆನ್ಸಿ ಮೇಂಟೈನ್ ಮಂತೊಂಬತ್ತದು ಇಡೀ ಮುಟ್ಟ ಯೂಟ್ಯೂಬ್ನೇ ಮಲ್ತೊಂದಿತ್ತೆ. ಸೊ ಇತ್ತೆ ಸಡನ್ ಆದ ಇಂಕ ಏನಾನು ಗೊತ್ತಜ್ಜಿ ಯಾನ್ ಮಸ್ತ್ ದಿನದ ಬೊಕ ಪ್ರೇಮ್ ಮಲ್ತೊಂದಿತ್ತೆ ಬೇಲೆ ತಿಕ್ಕೊಡು ಪಂದ್. ಸೊ ಪ್ರೇಮ್ ಅಂತಿನ ಇಂಕ ಈ ಏಪ್ರಿಲ್ ತಿಂಗಳು ಎಂಚ ಅನ್ಪಂಡ ಪನ್ಪೆರದ ಡಬಲ್ ಧಮಾಂಕ ಬಂದು ಅಂಚ ಅಂಡ್ ಅದಕ್ಕೋಸ್ಕರ ಇಂಚಿರ್ದು ಎಂಕ ಟೈಮ್ ಮ್ಯಾನೇಜ್ ಆಯ್ಲಕ್ಕನೆ ಎಂಕ ಬೇಲೆ ತಿಕ್ಕೊಡು ಮಸ್ತ್ ಕಾತೊಂದಿತ್ತಿನ ವಿಷಯ ಏನ ಪಂಡ ಇನ್ನ ಬೇಲೆ ತಿಕ್ಕದುಂಡು ಪಂದ್. ಸೊ ಒಂದು ಎಕ್ಸ್ಟ್ರಾ ಪುರ ಪಾತೆರ್ನ ನಿಕ್ಲಿ ಇವ್ರ ಅಗತ್ಯ ಇಪ್ಪಂದು ಅಂಡ ನಿಕ್ಲಿಗೆ ಅಗತ್ಯ ಪುನಃ ನೆಟ್ ಹಿಂಗೆ ಗೊತ್ತುಂಡು. ಸೊ ಪನ್ಪೆ ಜಾಸ್ತಿ ನಿಕ್ಲಿನ ವೆಯ್ಟ್ ಮಲ್ಪವುಜಿ ಎಂಕ್ ಬೇಲೆ ತಿಕ್ಕದಿನ ಈನ ಪಂಡ ನ್ಯೂಸ್ ರಿಪೋರ್ಟ್ ಮಲ್ಪರಿಗ್ ಒಂಜಿ ಕರಾವಳಿ ನಾಡಿ ಪಂದು ಯೂಟ್ಯೂಬ್ ಚಾನಲ್ ಐಟ್ ನ್ಯೂಸ್ದ ಐಟ್ ಆ್ಯಂಕರಿಂಗ್ ಮಲ್ಪರೆ. ಸೊ ಎಂಕ್ ಫಸ್ಟಿಗೆ ಎಂಕಲ್ ನಾನು ನಿಕ್ಲಿಗೆ ಲಾಂಚ್ ಬಂದಿತ್ತೆ ಇನ್ವಿಟೇಷನ್ ಲಾಂಚ್ ಮಲ್ಪರಿಗ್ ಈನ ಪಂದು ನಿಕ್ಲಿಗೆ ಪಂದಿತ್ತಿಜಿ. ಸೊ ಇನ್ವಿಟೇಷನ್ ಲಾಂಚ್ ಮಲ್ಪುರ ದಿನ ಯಾನ್ ಪೋದಿತ್ತೆ ಲಾಂಚ್ ಮಂತದು ವೆಂಕಟರಮಣ ದೇವಸ್ಥಾನಡ್ ಲಾಂಚ್ ಮಂದಿತ್ತೀರು. ಸೊ ಪೋದು ಅಗಲೊಟ್ಟಿಗೂ ಒಂಜಿ ಇತನೆಟ್ ಆಗಲೇ ನಾನು ಮುಖಾಮುಖಿ ಆತಿಜಿ ಇತನೆಟಲ್ಲ ಪೋದು ಮುಖಾಮುಖಿ ಆದ ತೂದು ಬತ್ತಿತ್ತೆ. ಸೊ ಒಂತೆಪ್ಪ ಅಂಚಾನೆ ಪಾತಿರ್ದು ಸರಿನ ಪಂಡೇರು ಪಂಡ ಇರಿಗ ಯಾನ್ ಪಂಡ ಎಂಕ್ ಬೇತೆ ಬೇಲೆ ಉಂಡು ಅಂಚಾದ ಎಂಕ್ ಸಂಡೇ ಪನ್ನಾಗ ಯಾನು ಆ ಬೇಲೆಡ್ ಫ್ರೀ ಆಪೆ ಅಪ್ಪಾಗ ಈ ಜಾಬ್ಗೆ ಈ ವರ್ಕ್ಗೆ ಯಾನ್ ಬರೋಲಿ ಯಾಕೆಂಡೆ. ಸೊ ಐಕ್ ಸರ್ ಓಕೆ ಪಂಡೇರು ಬೊಕ್ಕ ಎಂಕ್ ಅಂಚಿ ಆ ಟೈಮಿಂಗ್ ಸೆಟ್ ಆಯ್ಲೆ ಪಂಡ ಸಂಡೆಗೆ ಈನ ಒಂಜಿ ಸ್ಪೆಷಲ್ ಇರಿಗೆ ಈನಡಲ ಕೊರ್ಕ ಬನ್ನಾಗ ಆರೆಂಕ್ ಕೊರ್ತಿನ ಈನ ಪಂಡ ಈ ಜನಕ್ಲೆಡ ಪೋದು ಒಂಜಿ ಖುಷಿಟ್ಟು ಪಾತೆರ್ನ ಅವಡು ಅಕ್ಲೆನ್ ಎಂಟರ್ಟೈನ್ಮೆಂಟ್ ಮಲ್ಪುನ ಅವಡು ಇಂಚಿತ್ನ ಟಾಪಿಕ್ ಹಿಂಗೆ ಕೊರಿಯರು ದ ಪಂಡ ವಾರಡಿ ನ್ಯೂಸ್ ತೂದು ಅಕ್ಲೆಗ್ಲ ಬೋರದಿಪ್ಪುನು. ಸೊ ಒಂಜಿ ಯುನೀಕ್ ಆದಿಪ್ಪಡಿ ಇನ್ನಂಡಲ ಪಂದ್ ವಾರಗ್ ಒಂಜಿ ದಿನದ ಎಂಟರ್ಟೈನ್ಮೆಂಟನ್ನು ಎಂಕು ಕೊಡ್ತೀರು. ಸೊ ಮಸ್ತ್ ಖುಷಿ ಅಂಡ್ ಯಾನ್ ಎಕ್ಸ್ಪೆಕ್ಟ್ ಮಂತಿನ ಅಂಚನೆ ಇಂಕ ಟಾಪಿಕ್ಲ ತಿಕ್ಕಂಡು ಅಂಚನೆ ಬೇಲಲ್ಲೇ ತಿಕ್ಕಂಡು ಮಸ್ತ್ ಇಂತ ಡ್ರೀಮ್ ಎನ್ನ ಇಂಕ ನ್ಯೂಸ್ ರಿಪೋರ್ಟಿಂಗ್ ಮಾವುಡು ನ್ಯೂಸ್ ರಿಪೋರ್ಟ್ ಮಲ್ಪೊಡು ಬಂದು ನೆಕ್ ಇನ್ಸ್ಪಿರೇಷನ್ ಎನ್ನ ಸರ್ ಪ್ರಸಾದ್ ಸರ್ ಕಾಲೇಜ್
ಕಾಲೇಜ್ದ ಎನ್ನ ಜರ್ನಲಿಸಮ್ ಕ್ಲಾಸ್ದ ಎನ್ನ ಲೆಕ್ಚರರ್. ಸೊ ಮಸ್ತ್ ಅರ್ನ ಇನ್ಸ್ಪಿರೇಷನ್ ಹಿಡ್ದೆ ಎಂಕ ಒಂಚ ರಿಪೋರ್ಟ್ ಆವಡು ನ್ಯೂಸ್ ರಿಪೋರ್ಟ್ ಆವಡು ಬಂದು ಹೆಂಗೆ ಮಸ್ತ್ ಆಸಿತ್ತು ನಂಚನಿ ಅಶ್ವಿನಿ ಮ್ಯಾಮ್ ದಿವ್ಯಾ ಮ್ಯಾಮ್ ಮೊಗಳು ಪೂರ ಕಾರಣನೇ. ಸೊ ಅಂಚ ಅದು ಇಂಥ ದಿನಟ್ಟು ಫೈನಲಿ ಬೇಲೆ ತಿಕ್ಕಂಡು ನ್ಯೂಸ್ ರಿಪೋರ್ಟಿಂಗ್ ಮಲ್ಪರಿಗೆ ಅಂಚನೆ ನ್ಯೂಸ್ ರೀಡಿಂಗ್ ಮಲ್ಪರೆಲ್ಲ ಚಾನ್ಸ್ ಕೊರ್ಪೆನ್ ಪಂತೇರು ತೂಕ ಇನ್ನು ಆಪುಂಡು ಬಂದು ಐತೆ ಒಂದು ಸದ್ಯದ ಮಟ್ಟಿಗೆ ಮೊರಣಿ ಆತೆ ಉದ್ಘಾಟನೆ ಅಂಡ್ ಉದ್ಘಾಟನೆ ಉದ್ಘಾಟನೆಗಳ ಪೋದಿತ್ತೆ ಅವು ಕ್ಲಿಪ್ಪಿಂಗ್ಸ್ ನಿಕ್ಲೆಗೆ ಪಾಡ್ದಿಪ್ಪ ತೂಲೆ. ನೆಕ್ಸ್ಟ್ ಯೂನಿಫಾರ್ಮ್ ಕೊಡ್ತೇರೆ, ID ಕೊಡ್ತೇರೆ, ಪೂರೆಲ್ಲ ಕೊಡ್ತೇರೆ. ಸೊ ಖುಷಿ ಅಂಡ್ ಹೆಂಕಂತ ತಿಕ್ಕಿನ ಬೊಕ್ಕ ಒಂದು ಪೂರ ನಿಗಲ ಆಶೀರ್ವಾದಡೆ ತಿಕ್ಕಿನ ಇಂದು ಬೇಲೆ. ನೆಕ್ಸ್ಟ್ ಬೇಲೆ ಇನ್ನ ಪಂಡ ಒಂದು ಯಾನ್ ಈತ ಪೊರ್ತು ಪನ್ಯ ಉಂಡಾತ ಯಾನ್ ಫ್ರೀ ಪುನಗ ಮಲ್ಪುನ ಬೇಲೆ. ಓಕೆ, ನೆಕ್ಸ್ಟ್ ಯಾನ್ ಕಂಟಿನ್ಯೂಸ್ ಅದು ವಾರ ಇಡೀ ಮಲ್ಪುನ ಬೇಲೆ ಈನ ಪಂಡ ಮೆಡಿಕಲ್ಗೆ ಪೋಡುಂದುಲ್ಲ, ಮೆಡಿಕಲ್ ಆಫೀಸಿಡು ಬೇಲೆ ಮಲ್ಪುಡು ಪಂದುಲ್ಲ ದಯಕ್ ಪಂಡ ಎಂಕ ಟೈಮಿಂಗ್ಸ್ ಕರೆಕ್ಟ್ ಉಂಡು. ಎಂಕ್ ಟೈಮಿಂಗ್ಸ್ ಮಸ್ತ್ ಇಷ್ಟ ಅಂಡ್ 9 ಗಂಟೆ ಹಿಡ್ದು 5 o'clock 5:30 5 ಮೋಸ್ಟ್ಲಿ ಇಪ್ಪು. ಸೊ ಈತ್ ಟೈಮಿಂಗ್ಸ್ ತುಲ್ಲ ಎಂಕ ಮುಗ್ಗಿಂಡತ ಮಸ್ತ್ ಖುಷಿ ಆಪುಂಡು ಪಂಡ ಬೊಕ ಎಂಕ ಇಲ್ಲಾಗ ಬೇಗಲ ಬರ್ರಾಪುಂಡು. ಈ ಬೇಲೆ ಬತ್ತದ ಅಡ್ಲ ಕಾರ್ಲಡೆ ಇಪ್ಪುನ, ಕಾರ್ಲದ ಆಫೀಸಡ್ ಇಪ್ಪುನ. ನ್ಯೂಸ್ದ ಬತ್ತದ ಕಾರ್ಲಡ್ ಭುವನೇಂದ್ರ ಕಾಲೇಜ್ ಅಲ್ಪ ಕೋರ್ಟ್ ಉಂಡತ ಅಲ್ಪ ಇಪ್ಪುನ. ಇನ್ನು ಮೆಡಿಕಲ್ ಬತ್ತದ ಸಲ್ಮಾರ್ದ ಅಲ್ಪ ರೋಡು ಕಾರ್ಲಡ್ ಅಲ್ಪ ತಿಕ್ಕಿದಿನ. ಸೊ ಅಂಚದು ಎನ್ನ ಫ್ರೆಂಡ್ ಅರ್ಜೆಂಟಿಗೆ ಬೇಲೆ ಬಿಡುಪ್ಪೆ ಬಲ ಬಂದು ಮಸ್ತ್ ರಂದಿಯೋಲು. ಸೊ ಈಗೋಸ್ಕರ ಅಡಿಗೆ ಪೋಂದುಲ್ಲ ಇಪ್ಪಡೆ ಎಂಕ್ಲ ಒಂಜಿ ಏರ್ಲ ಕೀಳು ಮಲ್ಪುನ ಅಗತ್ಯ ಇಜ್ಜಿದ ಪಂಡ ಮೆಡಿಕಲ್ ಪೋಯೇರು ಅವ್ರು ಜಾಬ್ ಮಲ್ತಿರು ಅದು ಕಮ್ಮಿ ಸಂಬಳಗ ಮೆಡಿಕಲ್ಟ್ ಕಮ್ಮಿ ಸಂಬಳ ಇಪ್ಪುಣತ ಅಂಚದು ಆ ಕಮ್ಮಿ ಸಂಬಳಗ ದಯಗ ಪೋಯೇರು ಅಂಚ ಇಂಚ ಈತ್ ಕಲ್ದದು ಪಂದು ಪನೋಲಿ. ಬಟ್ ಎಂಕ್ ಎಕ್ಸ್ಪೆಕ್ಟ್ ಮಲ್ತಿನ ಅಂಚ ಎಂಕ್ ಬೇಲೆ ತಿಕ್ಕಿಜಿನಲ್ಲ ಮಲ್ಲೆಜಿ ಅಂತ ತಿಕ್ಕಿನ ಇಟ್ಟು 2-3 ಬೇಲೆನಿ ಅನ್ ಮ್ಯಾನೇಜ್ ಮಂತ ಪೋಪೆ. ಸೊ ಎಂಕ್ ಈ ಬೇಲೆ ಅಂಡಲ್ಲ ಎಂಕ್ ಅಗತ್ಯ ಉಂಡು ದಯಪಂಡ ವಾರಡಿ ಈ ಬೇಲೆನಿ ಅಮ್ಮಂತೊಂದು ಪೋಂಡ. ಸೊ ಎಕ್ಸ್ಟ್ರಾ ರಜೆ ಇಪ್ಪುನ ಅಪ್ಪಗ ಮಾತ ಯಾನ್ ನ್ಯೂಸುಗು ಪೋರೆ ಹಾಕೊಂಡು ಬೊಕ್ಕ ನೆಕ್ಸ್ಟ್ ಕೆಲವೊಂಜಿ ರಜೆ ಎಂಕ್ ಯೂಟ್ಯೂಬ್ ಚಾನಲ್ ಮಲ್ಪರ ಆಪುಂಡು. ಸೊ ಒಂದು ಪೂರ ಎಂಕ್ ಮಸ್ತ್ ಅಗತ್ಯ ಉಂಡು. ಎಂಕ್ ಟೈಮ್ ಮ್ಯಾನೇಜ್ಮೆಂಟ್ ಏತ್ ಕಮ್ಮಿ ಆಪುಂಡು ಆತ ಎಂಕ್ ಯೂಟ್ಯೂಬ್ಗೂ ಟೈಮ್ ಕೊರ ಆಪುಂಡು. ಅದಕ್ಕೋಸ್ಕರ ಎಂಕ್ ಖುಷಿ ಅಂಡ ರೆಡ್ ಬೇಲೆಲ್ಲ ಇತ್ತ ಎಲ್ಲ ಎಂಕ್ ಫಸ್ಟ್ ನ್ಯೂಸ್ ರೀಡಿಂಗಿಗೆ ಪೋರ ಉಂಡು. ನೆಕ್ಸ್ಟ್ ಸೋಮವಾರದ ಬೊಕ್ಕ ಮೆಡಿಕಲ್ ಪೋರ ಉಂಡು. ನೆಕ್ಸ್ಟ್ ಯಾನ್ ಫುಲ್ಲು ಬ್ಯುಸಿ ಆಪೆ ಏಪ ಲಾಗ್ಸ್ ಮಲ್ಪುನ ಏನಂದರೆ ಟೆನ್ಷನ್ ಅದು ಪೋತುಂಡು. ಎಂಕ ವೇಲೆ ತಿಕ್ಕದಾಯ್ ಬೊಕ ಏನು ಫುಲ್ ಬ್ಯುಸಿ ಅಂಡ ಬೊಕ ಆತ ಪನ್ಪುನ ಅದು ಬ್ಯುಸಿ ಆಪುಜಿ ಹಂಡಲ್ಲ ಟೈಮ್ ಮ್ಯಾನೇಜ್ಮೆಂಟ್ ಆಯ್ಜಿಂದ ನಿಕ್ಲಿಗೆ ಲಾಗ್ಸ್ ಮಲ್ಪರೆ ಮತ್ತು ನಿಕ್ಕು ಸಪೋರ್ಟ್ ಮಲ್ಪರ ಇಜ್ಜ ಅಂಚನೆ ಪೋಡಿಯ ಒಂದು ನಿಂಕ್ ಮಸ್ತ್ ಯೂಟ್ಯೂಬನ್ ಮಸ್ತ್ ಕನೆಕ್ಟ್ ಆತೆ ಅಂಚನೆ ಯೂಟ್ಯೂಬ್ಗೂ ಇತ್ತೆ ಒಂಚಿ ಅನ್ನ ಯೂಟ್ಯೂಬ್ಡು ನನ್ನದು ಆದಂಡಲ ಹೌಡು ಪನ್ನ ಪೊರ್ತುಗೋ ಪಂಡ ಇತ್ತೆ ಜಾಸ್ತಿ ವ್ಯೂಸ್ ಪುರ ಆವೊಂದುಂಡತ ಅಂತ ಸಬ್ಸ್ಕ್ರೈಬರ್ಸ್ 4K ಸಬ್ಸ್ಕ್ರೈಬರ್ಸ್ ಆಂಡ್. ಸೊ ಅಂಚ ಅದು ನನ್ನ ಪೋಡಿಗೆ ಆಪುಂಡು ಜಾಸ್ತಿ ಜನ ಇಲ್ಲಕ ಯಾನ್ ವೀಡಿಯೋಸ್ ಕಮ್ಮಿ ಪಡೋನ್ ಪೋಂಡು ಎಂಕೆ ಪೋಡಿಗೆ ಅವನುಂಡು. ಸೊ ಅಂಚ ಅದು ತೂಕ ನಿಗ ಸಪೋರ್ಟ್ ಮಲ್ಪೋರ್ ಬಂದು ಇನ್ನೊಂದುಲ್ಲ ಕೈ ಬುಡ್ಪು ಜರೆ ಬಂದು ಇನ್ನೊಂದಿಲ್ಲ. ಸೊ ಖಂಡಿತ ಎನ್ನ ಲಾಗ್ ವೆಯ್ಟ್ ಮಂತೊಂದು ಇಪ್ಪಳೆ ಜಾಸ್ತಿ ದಿನ ವೆಯ್ಟ್ ಮಲ್ಪವುಜಿ ಖಂಡಿತ ಆಯ್ನದು ಕ್ಲಿಪ್ಪಿಂಗ್ಸ್ ಮಂತ್ ನಿಕ್ಲಿಗೋಸ್ಕರ ಪಾಡೊಂದಿಪ್ಪೆ ಎಟ್ಲೀಸ್ಟ್ ಇಂಕ್ ಲಾಂಗ್ ವೀಡಿಯೋ ಪಾಡ್ರ ಐಜಿಂಡಲ್ಲ ಶಾರ್ಟ್ಸ್ ವೀಡಿಯೋ ಅಂಡಲ್ಲ ಡೈಲಿ ಪಾಡೋನ್ ಪೋಪೆ. ಸೊ ಸಪೋರ್ಟ್ ಮಲ್ಪುಲಿ ಅಂಚನೆ ಮುರಣಿದ ಉದ್ಘಾಟನೆದ ಲಾಂಚ್ ಮಲ್ದಿನ ಪೂರ ಉಂಡು. ಸೊ ವೀಡಿಯೋನು ತೂದು ಬಲೆ ಒಂತಿ ಕ್ಲಿಪ್ಪಿಂಗ್ಸ್ ಉಂಡು ಅವೇನು ಮಾತ್ರ ತೂದು ಬಲೆ ಓಕೆನಾ. ನೆಕ್ಸ್ಟ್ ನಾನು ವರ್ಕ್ ಪೋಪಿನ ದಿನ ನಿಕ್ಲಿಗೆ ಲಾಗ್ಸನ್ನು ಕಂಟಿನ್ಯೂ ಮಾಡ್ತಾರೆ. ನನ್ನ ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ. ಈ ಲಾಗ್ ನಾನು ಇಲ್ಲಿಗೆ ಏನು ಮಾಡ್ತಂದಿಲ್ಲ ಏನೇನ ಜಾಬ್ದ ವಿಷಯದಕ್ಕೆ ಏನಿತ್ತಾರೋ ಬೇಲೆ ತಿಕ್ಕಂಡು. ಸೊ ನಿಗಲ್ಲ ಆಶೀರ್ವಾದಡೆ ಎಂಕ ತಿಕ್ಕಂಡು ಮಸ್ತನ ಆಶೀರ್ವಾದ ಮಂತಾರ ಆ ಕಾರಣಕ್ಕೋಸ್ಕರ ಎಂಕ ಬೇಗನೆ ತಿಕ್ಕದಿನ ಒಂಜಿ ಬೇಲೆ ಹತ್ತು ರಡ್ಡಿದ ಬೇಲೆ ತಿಕ್ಕದಿನ. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ್ಲ ಆಶೀರ್ವಾದಾಗ ಏನೇ ಪಲಾಚಿರೋರು ಓಕೆನಾ. ಸೊ ಈ ವ್ಲಾಗನ್ನ ಎಂಡ್ ಮುಟ್ಟ ತೋಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬಾಯ್. ಸೊ ಮರಣಿ ಉದ್ಘಾಟನೆದ ವೀಡಿಯೋ ಒಂದು ಮಾತಾ. ಸೊ ಕ್ಲಿಪ್ಪಿಂಗ್ಸ್ ಪೂರ ಪಾಡ್ದಿಪ್ಪೆ ಎಂಡ್ ಮುಟ್ಟ ಲಾಕ್ ತೂಲೆ ಯಾನ್ ಎಂಕ್ ಏನ ಪೊಸಿಷನ್ ಕೊಡ್ತೇರೋ ಬಂದು ಎಂಡ್ ಮುಟ್ಟ ತುಂಡ ನಿಕ್ಲಿಕ್ಕೆ ಅರ್ಥ ಆಪುಂಡು. ಸೊ ಎಂಕ್ಲಿಗಂತೂ ಮಸ್ತ್ ಫುಲ್ಲು ಬ್ಯುಸಿ ಇತ್ತ ನಮ್ಮ ಟೀಮು ಮುಕುಲ್ಪುರ ಕರಾವಳಿ ನಾಡಿ ಬಂದು ಟೀ ಶರ್ಟ್ ಪಾಡ್ದ್ರೆ ಮಾತಿರಲ್ಲ ಎಂಕಲ ಟೀಮೇ. ಸೊ ಎಂಕಲಿಗೆ ಅಪ್ಪಗನೇ ಟೀ ಶರ್ಟ್ ಕೊದ್ನೆ ಟೀ ಶರ್ಟ್ದ ಮೀತ್ ಟೀ ಶರ್ಟ್ ಪಾಡ್ದಿತ್ತ ಏನಕ್ಕಿಂಚ ಸುರ್ಪ ಉಂಡು ಕುಜಲ್ ಮತ್ತು ಇಂಚಾತನ್ ಪಂಡ ಮಸ್ತ್ ಬೇಲೆ ಎತ್ತನ್ ಪಿರಡ್ದು ಪಂಡ ಸ್ಟೇಜ್ ಸೆಟ್ಟಿಂಗ್ ಮಲ್ಪುನ ಅವಡು ಅಂಚನೆ ಧನ್ಯವಾದ ಆಯ್ತಾ ಪೂರ ಸೆಟ್ಟಿಂಗ್ ಮಲ್ಪರ ಇತ್ತಡ್ ನಮಕ್ ಮಸ್ತ್ ಅಂಚದ ಫುಲ್ ಬ್ಯುಸಿ.
ಆತ್ಮೀಯರೇ, ಪ್ರಸ್ತುತಿ ಪಬ್ಲಿಷರ್ಸ್ ಆ್ಯಂಡ್ ಸರ್ವಿಸಸ್ ಕಾರ್ಕಳ ಇದರ ನೂತನ ಕಾರ್ಯಾಲಯ ಉದ್ಘಾಟನೆ ಮತ್ತು ಕರಾವಳಿ ನಾಡಿ ವೆಬ್ಸೈಟ್ ಯೂಟ್ಯೂಬ್ ತಾಣ ಅನಾವರಣ ಕಾರ್ಯಕ್ರಮ ಇದೀಗ ಶುಭಾರಂಭಗೊಳ್ಳುತ್ತಾ ಇದೆ. ಸಮಾರಂಭದಲ್ಲಿ ಪರಮ ಪೂಜ್ಯ ಸ್ವಸ್ತಿಶ್ರೀ ಭಟ್ಟಾರಕ ಚಾರುಕೀರ್ತಿ ಪಂಡಿತಾಚಾರ್ಯ ಇವರು ದಿವ್ಯ ಸಾನ್ನಿಧ್ಯ ವಹಿಸಿ ನಮ್ಮನ್ನು ಹರಸುವವರಿದ್ದಾರೆ. ಅಂತೆಯೇ ಗೌರವಾನ್ವಿತರಾದ ಶ್ರೀ ಜಸ್ಟಿಸ್ ಸಂತೋಷ್ ಹೆಗ್ಡೆ ಅವರು ನಿವೃತ್ತ ಲೋಕಾಯುಕ್ತರು ಮತ್ತು ಶ್ರೀ ವಾಲ್ಟರ್ ಡಿಸೋಜ ನಂದಳಿಕೆ ಡೈಜಿ ವರ್ಲ್ಡ್ ಮೀಡಿಯಾ ವ್ಯವಸ್ಥಾಪಕ ನಿರ್ದೇಶಕರು ಇವರು ನಮ್ಮೊಂದಿಗೆ ವಿಶೇಷ ಆಹ್ವಾನಿತರಾಗಿ ವೇದಿಕೆಯಲ್ಲಿದ್ದು ಕಾರ್ಯಕ್ರಮ ನಡೆಸಿಕೊಡುವರಿದ್ದಾರೆ. ಅಂತೆ ಗೌರವಾನ್ವಿತ ಅಭ್ಯಾಗತರಾಗಿ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಕೊಲ್ಲೂರು ಇದರ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರಾದ ಸುರೇಂದ್ರ ಶೆಟ್ಟಿಯವರು, ಸಿವಿಲ್ ಇಂಜಿನಿಯರ್ ಆಗಿರುವಂತಹ ಶ್ರೀ ಪ್ರಮಲ್ ಕುಮಾರ್ ಕಾರ್ಕಳ, ಶ್ರೀ ಗುರುದಾಸ್ ಶೆಣೈ ಹೆಬ್ರಿ ಕಾರ್ಯದರ್ಶಿಗಳು, ಅಮೃತ ಭಾರತಿ ಎಜುಕೇಷನ್ ಟ್ರಸ್ಟ್ ಹೆಬ್ರಿ, ಅಶ್ವಥ್ SL ಸಹ ಸಂಸ್ಥಾಪಕರು, ಕ್ರಿಯೇಟಿವ್ ಶಿಕ್ಷಣ ಪ್ರತಿಷ್ಠಾನ, नायका विद्यदायक देवा शरणुनी ಸುದ್ದಿ ಸಂತೆಯಲ್ಲಿ ಸತ್ಯದ ಜ್ಯೋತಿ. ಕಾರ್ಕಳ ಇದು ಉಡುಪಿ ಜಿಲ್ಲೆಯ ಒಂದು ತಾಲೂಕು ಕೇಂದ್ರ. ಪಶ್ಚಿಮ ಘಟ್ಟದ ಬುಡದಲ್ಲಿರುವ ಈ ಊರು ಹಲವು ಶತಮಾನಗಳ ಹಿಂದೆ ಜೈನ ರಾಜರ ಆಳ್ವಿಕೆಯ ಕಾಲದಲ್ಲಿ ಪಾಂಡ್ಯ ನಗರಿ ಎಂದು ಪ್ರಸಿದ್ಧಿ ಪಡೆದಿತ್ತು. 42 ಅಡಿ ಎತ್ತರದ ಏಕಶಿಲಾ ಗುಮ್ಮಟೇಶ್ವರ ಮೂರ್ತಿ, ಚತುರ್ಮುಖ ಬಸದಿ, ಅತ್ತೂರು ಪರ್ಪಲಿಗಿರಿ ವೆಂಕಟರಮಣ ದೇವಾಲಯ, ಅನಂತಶೇನ ದೇವಾಲಯ, ಅತ್ತೂರು ಚರ್ಚ್ ಮತ್ತು ಜಾಮಿಯಾ ಮಸೀದಿ ಮತ್ತು ಇತರ ಧಾರ್ಮಿಕ ಕ್ಷೇತ್ರಗಳ ಮೂಲಕ ಕಾರ್ಕಳವು ಪ್ರವಾಸಿ ಸ್ಥಳವಾಗಿ ಛಾಪು ಮೂಡಿಸಿದೆ. ಸಮಾಜದ ಅಂಕುಡೊಂಕು ಸಮಸ್ಯೆಗಳ ಬಗ್ಗೆ ಬೆಳಕು ಚೆಲ್ಲುವ ಮೂಲಕ ಅಧಿಕಾರಿಗಳ ಗಮನ ಸೆಳೆದು ಸಮಸ್ಯೆಗಳಿಗೆ ಮುಕ್ತಿ ನೀಡುವ ಜನಸಾಮಾನ್ಯರ ಧ್ವನಿಯಾಗಿ ಹಾಗೂ ಗ್ರಾಮೀಣ ಪ್ರತಿಭೆಗಳನ್ನ ಲೋಕಕ್ಕೆ ಪರಿಚಯಿಸುವ ಮತ್ತಿತರ ಜವಾಬ್ದಾರಿಯಿಂದ ಹುಟ್ಟು ಪಡೆದ ಸಂಸ್ಥೆಯೇ ಕರಾವಳಿ ನಾಡಿ. ನಾನು ಬಹಳ ಹೆಮ್ಮೆಯಿಂದ ಹೇಳಬಲ್ಲೆ, ನಾನು ಅತ್ಯಂತ ಗೌರವದಿಂದ ಕಾಣುವ ನಮ್ಮ ನಾಡಿನ ಜಸ್ಟಿಸ್ ಸಂತೋಷ್ ಹೆಗ್ಡೆ ಅವರೇ ಮತ್ತು ವೇದಿಕೆಯಲ್ಲಿ कार्तिक कत्तल सर, अजय खाना, वैशाख कुलाल.